ಅರ್ಧ ಗಂಟೆ ಅಂತ ಗೈಸ್ ನಲ್ಲ ಚೊರ ಅನ್ಪನ ಕೂಡ ಒಂದು ಇಜ್ಜೇರು ಕೊರ್ಪುನೆಲ್ಲ ಇಜ್ಜೆ ಮುಕ್ಕಲು ದೊಡ್ಡನೆಲ್ಲ ಇಜ್ಜೆ ಪ್ರತಿಕ್ಷಾನೆಲ್ಲ ಎನ್ನಲ್ಲ ಮೊಬೈಲ್ ಸೇಮ್ ಚಾಲ ಸೇಮ್ ದೊಡ್ಡೊಂದು ದಿಯಂಕ್ ಗೊಬ್ಬುನಂಗೆ ವರ್ಷ ಬರೋದುಂಟು ಮಾತೆಲ್ಲ ಬಲಿತೊಂದು ಹಾಯ್ ಗಾಯ್ಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಮಾತಿರ್ಲ ಇಂಚೊಲ್ಲರು ಇನಿ ಇಂಕ್ಲನ ಪುತ್ತೂರ್ದ ತೀರ್ ಅಂಚಾದು ಉಳ್ಳಾಲ ನಕ್ಲು ಮತ ಬತ್ತಿದ್ದೀರ ಅಕ್ಕ ನಕ್ಲು ಮತ ಹಾಯ್ ಗಾಯ್ಸ್ ಎಂಚೊಲ್ಲರು ಮಾತಿರ್ಲ ಅಂಚಾದು ಮಾತಿರ್ಲ ಪಿದಾರ್ದ ಗೈಸ್ ರಿಕ್ಷಾ ಪಂತ ರಿಕ್ಷಾ ಹೊರಡತಿ ರಿಕ್ಷಾ ಬತ್ತಿ ಬುಕ್ಕ ಪೋಪನು ಇಂಕ್ಲ ಕಂಗ್ರಾಚುಲೇಷನ್ಸ್ ದೈಗ ಅಕ್ಕಿ ತುಲೆ ಗಾಯ್ಸ್ ಉಳ್ಳಾಲ ದಕ್ಕ ಬತ್ತಿದ್ದಾಲು ಹಾಯ್ ಗಾಯ್ಸ್ ಎಂಚೊಲ್ಲರು ರಾಜಕೀಯ ಬಂದದ್ದು ಜಾತ್ರೆಗೆ ಬರ್ತಾ ಪ್ರತೀಕ್ಷಾ ದಿಕ್ಕ್ಯಾಲು ಮುಲ್ಪಲ್ ಡ್ರೆಸ್ ಇತ್ತೊಂದುಲ್ಲಲು ಮುರೆಲ್ಲ ಇತ್ತೊಂದು ಕೊಂಚ ಬ್ಯಾಗ್ಲ ಇತ್ತೊಂದು ಅಲ್ಲಿಗೆ ತುಲೆಗಾಯ್ತು ನೆಟ್ಟ ಕಾಸು ಕೊಂಡ ಪಂಡಿಜ ಅಂಚನೆ ತುಲೆ ಗೈಸ್ ಪ್ರತೀಕ್ಷಾನ ಫ್ಯಾಮಿಲಿ ಗೈಸ್ ಪ್ರತೀಕ್ಷಾನೆಲ್ಲ ಎನ್ನಲ್ಲ ಮೊಬೈಲ್ ಸೇಮ್ ಚಾಲ ಸೇಮ್ ದೊಡ್ಡೊಂದು ಸ್ವೀಟ್ ಕಾರ್ನ್ ತಿನ್ನಿಯೆಲ್ಲ ಬರ್ತಿದ್ದ ಗೈಸ್ ಎನ್ನಲೆ ಕಡಾಲೆ ಪಾರ್ಟಿ ಅತ್ತಿ ತೂಲೆ ಗೈಸ್ ಪ್ರತೀಕ್ಷೆ ಇದು ಖರ್ಚು ಅನ್ಪಲ್ಲದೆ ದೈಪಾವಳಿ ಇಲ್ಲಿ ಚೊರೆ ಮಾಡ್ತದೆ ನೀರು 250 ರೂಪಾಯಿ ಕೊಡ್ರಿ ಚೊರೆ ಅಡ್ಡೆಲ್ಲ ಕಾಸಿಜ್ಜಿ ಗೈಸ್ ಪಾಪದ 5,000 ನತ್ತ ಗೈಸ್ ಚೊರೆ ಮಲ್ತಂದು ರಡ್ಡದ ತೊಂಡರಿಗೆ 500 ಕೊರ್ಲೆಂದ ಆಗಿ ಬಂದಿಲ್ಲ ಮುಕ್ಕಲು 4 ಕೊರ್ಪಾಯಿ നല്ല ചൊര ബുൾപ്പുച്ചേര് ಒಂಜಿ 8 ಗಂಟೆ ಅರ್ಧ ಗಂಟೆ ಗೈಸ್ ನಲ್ಲ ಚೊರ ಅನ್ಪನ ಕೂಡ ಒಂದು ಇಜ್ಜೇರು ಕೊರ್ಪುನೆಲ್ಲ ಇಜ್ಜೆ ಮುಕ್ಕಲು ದೊಡ್ಡೊನ್ನೆಲ್ಲ ಇಜ್ಜೆ ಅಂಚ ಮಲೆಗೆ ತಿಕ್ಕಂಡು ಚೊರೆ ಮಲ್ತು 200 ಹೆಂಗ್ ಕೊರಡ ಆಯ್ತ ಗೈಸ್ ತೂಲೆ ಗೈಸ್ 200 ಒಂಜಿ ಟೀ ಶರ್ಟ್ ಚೊರೆ ಮಲ್ ಏತಾವು 300 ದಾಗಿ 300 ದ ಮಣ್ಣು 300 ದಾಕ್ಲಿಗೆ 250 ಕೊರ್ಪಂಡೆ 200 ಇಕ್ಲಿಗೆ ಫಂಕ್ಷನ್ ಮಿನಿ ಬೋಡಂಡ ಏತೇತ್ ಮಲ್ಲ ಕೈಲು ಏತೇತ್ ಮಲ್ಲ ಕೈಲ್ ತುಲಯ ವಾ ಟೈಪ್ ದ ಬೋಡಂಡ ಲೋನ್ ಗೈಸ್ ಮಸ್ತ್ ರಶ್ ಉಂಟು ಪೂರ ಪರ್ಚೇಸ್ ಪೂರ ಖಾಲಿ ಅಂಗಡಿ ಇಡಲ್ಲ ಗಾಯ್ಸ್ ಬಡ ಒಂದಿತ್ತು ಗಾಯ್ಸ್ ಅಂಚದೊಂಜಿ ಗೋಲ್ಗೊಪ್ಪ ತಿಂದು ಬರ್ತದೆ ರಾತ್ರಿ ಇತ್ತೊಂಜಿ ಕಿಂಡರ್ ಜಾಯ್ ತಿನ್ನೊಂದಿಲ್ಲ ಒಂದು ಬಡ ಹೋಗತ್ತು ಆಸೆಗೆ ಅದನ್ನು ಆಸೆ ಉಂಟು ಮಸ್ತ್ ಸಮಯ ಮಸ್ತ್ ರಶ್ ಮಸ್ತ್ ರಶ್ 8 ರೂಪಾಯಿ ಕಾರ್ಬಾಡ್ರ ಜಾಗ ಕ್ಯಾಂಡಿ ಸ್ಟಿಕ್ ಆಪಣ ಕ್ಯಾಂಡಿಯ ರೆಸ್ಟ್ ಮಾಡ್ಬೇಕ ಅಂದು ಪೋಯಿ ಟೈಮ್ ಆಯ್ತಾ ಕ್ಯಾಂಡಿ 10 ರೂಪಾಯಿ ಇದಾವ ತಗೋತಿ ಟೈಮ್ ಆಯ್ತಮ್ಮ ಟೈಮ್ 10 ಗಂಟೆ ಅವಳು ಇಪ್ಪನಾಗ ಮಸ್ತ್ ಲೇಟ್ ಅದಕ್ಕೋಸ್ಕರ ಗೈಸ್ ಎನ್ನ ಹೊಸ ಡ್ರೆಸ್ ಜಾತ್ರೆ ಇಂಗ್ಲಿತ್ತೆ ತಿನ್ಕ ಗೈಸ್ ಇಟ್ಟು ದಾದ ತಿಕ್ಕೊಂಡು ತೂಕ
ಒಂದು ಹೇಳ್ಬೇಕಾದ್ರೆ ಸಿಕ್ಬೋದು ಅರ್ಜೆಂಟಿಗೆ ನಿಮಗೆ. ಅಲ್ಲಿ ಎದುರು ಅಂಗಡಿ ಇದೆ ನೋಡಿ, ಅಲ್ಲಿ ಇರ್ಬೋದು. ನೀವು ಸಾಮಾನು ತಗೊಂಡು ಹೋಗಿ. दादा तिकन गाइस तुका दियंक हां गोबुनंक ನೀಡಿದಿತ್ತೆ दादाನ ಗೊತ್ತಾಗ್ತಿದೆ. ಅರೆ ಪಂಜಿ ತಿಕ್ಕದಂ ಗೈಸ್, ಇಜಡಲ್ಲ ಪಂಜಿ ಗೈಸ್. ನಮ್ಮ ಗೊತ್ತಿಜ್ಜ ಗೈಸ್, ನಮ್ಮ ಇಂಚಿನ ಮಸ್ತ್ ತಿಂತ ಗೈಸ್. ನನ್ನ ಅಜ್ಜ ನೀತಿ ನೋಡ್ಚಿತ್ತೆ ಅವಳು ಮಸ್ತ್ ತಿಂತ ಅಲ್ಲಿಗೆ ಮುಖದಾಯ ನಮ್ಮ ಎಲ್ಲಿ ಅಪ್ಪನ ಗೊಂದೆನ್ ತಿನ್ಯಾರ ಹಠ ಮಾಡ್ತಂದಿತ್ತ ಗೈಸ್. ಬಟ್ ಇಜ್ಜ ತಾನೆಟ್ಟು ಎಂಕಲೆಕ್ಟಿಕ್ ಗೈಸ್ ಗಿಫ್ಟ್ ಮಸ್ತ್ ದೇ ಬಾಕ್ಸ್ ಇದು ತಿಕ್ಕದಂಡು ಗೈಸ್. ಬಟ್ ಎಂಗ್ಲಿಗೆ ಗೊತ್ತಿಜ್ಜಿ ಎಂಚ ಮಂತನೆ ನೆಟ್ ಕೊಡ್ತಾರೆ ತುಕ. ಇವೆ ಒಂದು ಇಂಚನೆ ನಂದು ಖಾಲಿ ನೆಟ್ ಇಜ್ಜದಾಯ್ತಾ ಅರ್ಧ ಬೀಸಿಪ್ಪುನೆ ಒಂಜಿ ಸೈಡ್ದ ಮಾತ್ರ ನಂದು ಒಂದು ಸೈಡ್ ಗೊಂದೆ ನಾಕು ಎಂತ ತಿಕ್ಕಂಡು ಗೊತ್ತಾಂಡು ಪುತ್ತೂರದ ರಥ ಗೈಸ್. ಇಕ್ಲೆ ಗೊಂಜಿ ತೋಪಾರ ಮರತ್ ಕೊಟ್ಟು ಗೈಸ್. ಲೇಯನ ಸತ್ತದ ತಂದೆ ಬ್ಯಾಗ್ ನೆಕ್ಕಿ ₹50. ಫೈನಲಿ ನಮಕೊಂಜಿ ಪಂಜಿ ತಿಕ್ಕಂಡು ಗೈಸ್. ಲೇ ಗೈಸ್ ಇಂದೆನ್ ತಿಕ್ಕಾಯರೇನ ಮರತ್ತದೇರು ತೂಲೆ ಅವು ತಿಕ್ಕಾರಿಜ್ಜಿ ಅವಿಂಚದಿ ಇದು ಡ್ರಾಯಿಂಗ್ ಮಾಡ್ತಾರೆ ಸೋಕುಂಡು ಪಂಜಿ ರಿಂಕ್ ನಮ್ಮತ್ತೆ ತಿನ್ಕ ಗೈಸ್. ಇದು ನನ್ನ ಅಣ್ಣನ ಮಗಲುಲ್ಲಲ್ ಗೈಸ್. ಪಿಂಕಿ ಪಾತೆರು ಪಿಂಕ್ಯತ ಪಾತೆರು ಹಾಯ್ ಅಂಕಿಲ ಕೋಡ ಇದೆಯಾ ರಾತ್ರಿ ಜ್ವರ ಗೈಸ್. ರಾತ್ರಿ ಶುರು ಪಾತೆರು ಅಮ್ಮಲ್ಲ ಬಲು ಬೂಸ್ ಬೆಲ್ಲ ಮೆಗ್ಗೆ ಹುಷಾರ್ಲಿ ಏರ್ಲಾಪುಣ್ಗೆ ಕೈಟ್ ಬರ್ಪಿ ಲಕ್ಷ್ಮದಲ್ಲ ಮೆಗ್ಗ್ಯಾನ बड़ी को गई और जान लगे ना ಇಂಕ್ಲು ಮಾತೆರ್ಲ ಜಾತ್ರೆಗೆ ಪೋದು ಬತ್ತ ಗಾಯ್ಸ್ ನನ್ನ ಜಪ್ಪನ ಇಂಕ್ಲು ಈ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಆಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚನೆ ನೆಕ್ಸ್ಟ್ ವಿಡಿಯೋ ಸಬ್ಸ್ಕ್ರೈಬ್ ಮನ್ಪರೆ ಮರ ಪೊಡ್ಚಿ ಬಾಯ್ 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 ಬಾಯ್.
the next day. ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇನ್ನೆಂಕ್ಲು ಜಾತ್ರೆಗೆ ಪೋಂದಿಲ್ಲ ಗಾಯ್ಸ್. ಇನ್ನಿ ದನ್ವಿ ಪೋಪಲ್ ಇಲ್ಲಡೆಗು ಅಲ್ಲಮ್ಮ ಬತ್ರ ತುಂದೊಪ್ಪಲು ಈತು ದಿನ ಉಂತ್ಯಾಲು ಅಲ್ಲೇ ಖುಷಿ ಆಪನಿಗೆ ಮೂಲು ಪಾಯರ ಮನಸ್ಸಿಚ್ಚಿಗೆ ಅಂಡ ಒಡ್ಚಿ ಹೆಂಗೆ ಕಾಲೇಜ್ ಉಂಡತ್ತ ಅಂಚದ್ದು ಅಲ್ಲ ಹೆಂಗೆ ಕಡ್ಪುದು. ಬಾಯ್ ಬಾಯ್ ತೂ ಒಂದು ಪ್ಲೇನ್ ಮಿಸ್ ಮಾಡ್ತಾನೆ ಯಾನ. ಓಕೆ ಗಾಯ್ಸ್, ಎಂಕ್ಲು ಐತೆ ಪೋಯಿ ಜಾತ್ರೆಗೆ ಲೇಟ್ ಆಂಡು 2 ಜನ ಹೋಗು. ಬಾಯ್ ಬಾಯ್. ಒಕ್ಕ ತಿಕ್ಕು ಕಡೆಗೆ ಅಕ್ಕನಕ್ಕೆ ಮತ್ತೆ ಬರ್ತು. ಬಾಯ್ ಬಾಯ್. ಗೈಸ್ ತುಲೆ ಗಾಯ್ಸ್ ಬರ್ಸ ಬರೋದುಂಟು ಮಾತೆಲ್ಲ ಬಲಿತೊಂದಿಲ್ಲ ಜೋರು ಬರ್ಸ इथे इनते वीडियो गायस यानी इल्लडेक रीच आये इन जास्ति वीडियो मन बरायचे गायस तापंड वर्षपुर बत्तने सो अंचद वीडियो मन बरायचे इडेग लास्ट पुत्तूर जात्रे वीडियो पूरा एंड आंड गायस पार्ट 1 पार्ट 2 मातलांड इष्ट लाइक मनप्ले शेर मनप्ले कमेंट मनप्ले अंच नेक्स्ट वीडियो वेट मनते बाय बाय.